ಗೌತಮಿ ಅವರೇ ನಮ್ಮ ವೈಫ್ ಅಂತ ನಂದಿನಿ ಅಂತ. ನನಗಲ್ಲ, ನಂಗೆ ಗೊತ್ತು. ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇನ್ನು ಮದ್ಮೆದ ದಿನ ಅಂಚದ ಮದ್ಮೆದ ವ್ಲಾಗ್ ಸ್ಟಾರ್ಟ್ ಬೇಗ ಮಲ್ಪೊಡಿತ್ತೆ. ನಾನು ಒಂಚೂರು ಲೇಟ್ ಸ್ಟಾರ್ಟ್ ಮಲ್ದೊಂದು ದಾಪಂಡ ಕಾಂಡಿಡ್ದು ಪುರ್ಸೊತ್ತಿಜ್ಜಂಡು ಐಕ್ ಇತ್ತ ಲಾಗ್ನ ಸ್ಟಾರ್ಟ್ ಮಲ್ದೀನಿ. ಸೊ ಕಾಂಡಿಡ್ಬೊಕ್ಕ ಈ ನಂಡು ಅವೇನು ಫುಲ್ ಲಾಗ್ ನಿಕ್ಲೊಟ್ಟಿಗೆ ಅಪ್ಲೋಡ್ ಮಲ್ಪದ ಅಂಚನೆ ಮದ್ಮೆದಲ್ಲ ಆತು ಗಮ್ಮತ್ ಇತ್ತೀಚೆ. ಬಟ್ ಕೊಡಗು ಸ್ಟೈಲ್ದ ಪೂರ ಸೂಪರ್ ಇತ್ತಂಡು. ಬಟ್ ಹೆಂಗೊಂದು ಆಸೆ ಇತ್ತಂಡು ಡ್ಯಾನ್ಸ್ ಮಲ್ಪೊಡೊಂದು. ಬಟ್ ಮಸ್ತ್ ಜನ ಇತ್ತಿರೋದು ಅಗಲ್ ಪೂರ ಲೆತ್ತಂಡ ಪೋಲಿ ಅಂಡಲ್ ಎತ್ತಿಚೇರಿ ಎಲ್ಲ ಅಂಚದಿಂಕ್ಲೆಗ್ಲ ಪೋರ ಮನಸ್ಸು ಇಜ್ಜ ಅಂಗಲ ಡ್ಯಾನ್ಸ್ ತೋರ ಮತ್ತು ಸಖತ್ ಇತ್ತಂಡು. ಬೊಕ್ಕ ಇತ್ತೆ ವನಸ್ ಪೂರ ಆಂಡ್ ನನ್ನ ಪೊಣ್ಣನು ಕಮೆಂಟ್ ಮಲ್ಪಲೆ, ಲೈಕ್ ಶೇರ್ ಕಮೆಂಟ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮಲ್ಪನ್ನಕ್ಕೂ ನನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಜಗಲಿಗೆ ಕೈ ಹಾಕಿ ಈ ಥರಗಳನ್ನು ತೋರಿಸಿ ಸೂರ್ಯನ ನೋಡಬೇಕು ಅಂತ ಕಾಫಿ ತಿಂಡಿ ಪೂರ ರೆಡಿ ಆತನ ಇಂಕಲ್ ಕಾರ್ಡ್ ಬರ್ನಂಗನೆ ಫುಲ್ ಸುಸ್ತಾದ ಮೋನಿ ಕೂಡ ಸೊಡ್ಡಕ್ಲೆ ಆತಿನ. ಹಾಯ್ ಜನ ಜಾಸ್ತಿ ಇರಲಿ ನಮ್ಮನೆ ಅದ. ಮತ್ತು ಕಾಫಿ ಬರೋಡು, ಕಾಫಿ ರೆಡಿ. ಈ ಕಡೆ ಅದು ಭಯ ಮಾಡಿ ಅದಕ್ಕೆ ಅಪ್ಪರ ಕಾಲ ಈ ಕಲರ್ नहीं रे त्या विंगडू लेत हाय मडी हाय मडी ಹಾಯ್ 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 ಹ್ಯಾಪಿ ಮ್ಯಾರಿಡ್ ಲೈಫ್. ಥ್ಯಾಂಕ್ ಯು. ಯೂಟ್ಯೂಬ್ ಚಾನಲ್ಗೆ ಪರಿಚಯ ಮಾಡಿ. ಗೌತಮಿ ಅವರೇ ನಮ್ಮ ವೈಫ್ ಅಂತ ನಂದಿನಿ ಅಂತ. ನನಗಲ್ಲ, ನಂಗೆ ಗೊತ್ತು ಜನಗಳಿಗೆ.
ಒಂದು ಎನ್ನ ವೈಫ್ ಸಂಗ್ ಒಂದು ಎನ್ನ ವೈಫ್ ಇನ್ನು ನನ್ನ ವೈಫ್ ಹಾ ಮಾತಾಡ್ಲಾರ್ದು ಅಖಿಲೇಶ್ ಆಗಿ ನಂದೀಶ್ ಆಗಿ ಮಾತಾಡ್ಲಾರ್ದು ಹೋಮಾ
ಐಸಿಟ್ಟ ಮದ್ಮೆ ಪೂರ ಮುಗಿಂಡು ಸೊ ಯಾಕಂದ್ರೆ ದಿಂಚಿ ಡ್ಯಾನ್ಸ್ ನಲ್ತೊಂದಿಲ್ಲೇರು ಒಂದೊಂದು ಕಡಬುಡ್ಲೆ ಬಂಡ ಕಡಬುಡೊಂದಿದ್ದೀರಿ ಮತ್ತು ಕ್ಲೈಮ್ಯಾಕ್ಸ್ ಒಂಜಿ ಡ್ಯಾನ್ಸ್ ಉಂಡಿಗೆ ಅవి ಮುಗಿ ಪದ ಬರ್ತೇರಿಗೆ ಸೊ ಅಂಚದು ನಲ್ಪರ ಪೋತೇರು ಮುಗಿದಾಯಿ ಬಕ್ಕ ಮದ್ಮೆ ಇಂತ ಮುಗಿಂಡು ಸೊ ಈ ವ್ಲಾಗ್ ಏನಿದೆ ಎಂಡ್ ಮಾಡ್ಕೊಂಡು ಮಸ್ತ್ ಸುಸ್ತಾಗ್ತದೆ ಇಲ್ಲ ಪೋದು ವರ ಬೂರೊಂದು ಊಟ ಸಾಕತ್ತಲ್ಲ ಇಲ್ಲ ಪೋದ್ಲ ಬೂರೊನ್ನ ಪರಿಸ್ಥಿತಿ ಇಜ್ಜಿ ಅಲ್ಪಲ ಸುಮಾರು ಶಾಸ್ತ್ರ ಊರು ಮಾತ್ರ ಮಲ್ಪರುಂಡು ಅದು ತೂಕ ಎಡಿಟಿಂಗ್ ಮಾಡ್ತದ್ದು ಬೇಗ ಅಪ್ಲೋಡ್ ಮಾಡ್ತಾರೆ ಟ್ರೈ ಮಾಡ್ತಾ ವೀಡಿಯೋಸ್ ಬರ ಕೀಪ್ ವೇಟಿಂಗ್ ಮಾಡ್ತದ್ದು ಪುಲೆ ಮಾತೆಲ್ಲ ಮಧ್ಯೆ ವ್ಲಾಗ್ಸ್ ವೇಟ್ ಮಾಡ್ತದ್ದು ಅರ್ಪದು ಗೊತ್ತುಂಟು ಸಂಚಾಲ ಸೊ ಈ ವ್ಲಾಗ್ ಎಡಿಗೆ ಎಂಡ್ ಮಾಡ್ತಾರೆ ನೆಕ್ಸ್ಟ್ ವೀಡಿಯೋ ಟಿಕ್ ಬಂಡಿಲ್ಲ ಟೇಕ್ ಕೇರ್ ಬೈ ಬಾಯ್ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬೈ ಬಾಯ್